ಅಂಚೆಂಚೆದು ಇಂಚಿದಿಲ್ಲ ಎನ್ನ ಕ್ಲಾಸ್ಮೇಟ್ ದಿಕ್ಕಿಯಲ್ಲ ಮೋಲ್ ವೀಡಿಯೋ ತಗೊಂಡು ಪಲ್ಗೆ ಕುದುರೆ ಅಂಚೆ అమ్మ రాజేశ్వరన్న మద్రంగి గౌజా వచ్చా గమ్మతా వచ్చా ఖుషి వచ్చా కార్యక్రమ గమ్మతావుడు గౌచేవాడు ఖుషి అవడంట వేదిక నిమిత్తాన్ని ఒరియ పాత్రల కార్యక్రమం పొరలాకుండే ఇచ్చదే కార్యక్రమం పొరలావుడు కార్యక్రమ గమ్మతావు ಊರೆಲ್ಲ ಹಿಂಗಿದೆ ಅಮ್ಮ ಲಪ್ಪಲೇದೆ ರಿಕ್ವೆಸ್ಟ್ ಇನ್ನಿರ್ದು ಬೊಕ್ಕ ಪ್ಲಾಸ್ಟಿಕ್ ಓಲ್ತಿಕೊಂಡು ನಾವೇನು ಅಲ್ಬಲ್ಬೋದು ಹಾಕುತ್ತೆ ಬಾರಿ ಮುಖ್ಯದ ಸ್ವಾಗತ ಪಲ್ಲಗ ದಾದನ ಮಬ್ಬುದ ದೀಪ ಈ ಬಾರಿಗೆ ನೀವು ಕುಜಲ್ ಕಟ್ಟಿ ತುಲೆ ಫ್ರೆಂಚ್ ಪ್ಲೇಟ್ ಎಂಚಾಡು ತುಲೆ ನಮಸ್ತೆ ಮಾತೆ ಇಂಚೆಲ್ಲರು ಸೌಖ್ಯತ ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲ ಫ್ಯಾಮಿಲಿ ಬ್ಲಾಗ್ಸ್ ಇನಿ ಎನ್ನ ಕಸಿನ್ ಬ್ರದರ್ನ ಅಟ್ ಲಾಸ್ಟ್ ಮೆಹಂದಿದ ದಿನ ಬರ್ತನು ನಾನು ಹೋಲ್ಸೇಲ್ ಮೆಹಂದಿ ಮದುವೆ ರಿಸೆಪ್ಷನ್ ಬಣ್ಣದು ಪುಣು ಇಟ್ಲಿಗೆ ಬೇರೆ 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 ಬ್ಯಾಕ್ ಟು ಬ್ಯಾಕ್ ವೀಡಿಯೋ ಬರ್ಪುಣು ಸೊ ಇನಿ ಮೆಹಂದಿ ಸೊ ಯಾನು ಬಕ್ಕ ಎನ್ನ ಜೋಕುಲು ರಡ್ಡು ಪೋನುಲ್ಲ ಅಂಚ ಒಂದು ಡಾನ್ಸ್ ಪ್ರಾಕ್ಟೀಸ್ ಒಂದಿತ್ತನು ಅಣ್ಣ ಅಲ್ಲಿಗೆ ನನ್ನ ಕಸಿನ್ಗೆ ಬರ್ರೆ ಅವನಿಗೆ ಪಣ್ಣ ಅಲ್ಲಿ ಪಾಪ ಜಾಬ್ಗಳ ಪೋಪಲ್ಲದ ಅಲ್ಲಿಗೆ ಬಂದಾಗ ಪೂರ ಲೇಟ್ ಅವನಿತ್ತು ಅಂಚ ಮಾತಗಡಿಗೆ ಇನ್ವಿಟೇಷನ್ ಕೊರ್ರೆ ಪತ್ತರ ಪೂರ ಮಸ್ತ್ ಒಂದು ಅವನಿತ್ತನಿಗೆ ಅಂಚ ಅಲ್ಲಿಗೆ ಟೈಮ್ಲ ಇಜ್ಜಾನೆ ಎನ್ನೆಲ್ಲ ಬತ್ ಪ್ರಾಕ್ಟೀಸ್ ಮಾಡ್ತಾರೆ ಸೊ ಇನಿ ಎಂಕ್ಲು ಒಂಜಿ ವಾಟ್ರಾಸ್ ಒಂಜಿ ಮ್ಯೂಸಿಕ್ ಪಾಡ್ನಾಗ ಒಂಜಿ ವಾಟ್ರಾಸ್ ಒಂಜಿ ಕೊಲ್ಪುಡಿಸ್ಕೊಪ್ಪುಂಡು ನಿಕ್ಕುಲೊಂಜಿ ತೂದೆ ಒಂದು ದಾದ ಅಂತೀನಿ ಎಂಜಾಯ್ ಮನ್ಪುಲೆ ಬಕ್ಕ ನಿಕ್ಲೆ ಗೊತ್ತೆಪ್ಪು ಯಾನು ಮ್ಯೂಸಿಕ್ ಏನ ಓಲ್ಲ ಹೆಂಗ್ ಪ್ರಾಕ್ಟೀಸ್ ಓಡೊಂದಿಜ್ಜಿ ಮ್ಯೂಸಿಕ್ ಏನ ಓಲ್ಲ ಒಟ್ರಾಸ ಒಂಜಿ ಡ್ಯಾನ್ಸ್ ಮನ್ಪೇನು ಬಕ್ಕ ಲೈಫ್ ಈಸ್ ಜಿಂಗಲ ನನಗೆ ಅಂಚಾನು ಡ್ಯಾನ್ಸ್ ಮಂತೊಂದುಪ್ಪೆ ಸೊ ತೂಕ ಇನ್ನಿತ ಒಂಜಿ ಮೆಹಂದಿಡು ಮಾತೆಲ್ಲ ಎನ್ನ ಫ್ಯಾಮಿಲಿದ ಮೆಂಬರ್ ನಕ್ಲೆ ನಿಕ್ಲೆ ತುದಿಯರ ತಿಕ್ಕುನು ಎನ್ನ ಕಸಿನ್ ಸಿಸ್ಟರ್ ಕಸಿನ್ ಬ್ರದರ್ ಕಸಿನ್ ಪಂಡ ಎನ್ನ ಒಂಜಿ ಅಮ್ಮನ ಮೆಗ್ಗೆನ ಮಗಲಾಲ್ ಎಂಗ್ ಮೆಗ್ದಿ ಬುರುಡು ಅಂಚೆನೆ ಆಯ್ ಮದ್ಮೆಯನ್ನ ಮೆಗ್ಗೆ ಬರುಡು ಅಂಚ ತಿಲ ಎನ್ನ ಮಗ್ಗಿಲ ಒಂಜಿ ರೆಡಿ ಆದ ಬಲ್ತೊಂಬತ್ತಿ ಅಂಚ ಇಲ್ಲಿ ಒಂಜಿ ಮೆಹಂದಿದ ಒಂಜಿ ಡ್ಯಾನ್ಸ್ದ ಒಂಜಿ ಪ್ರೋಗ್ರಾಮ್ ಮಕ್ಕ ಒಂಜಿ ಮೆಹಂದಿದ ಐತನೆ ತಪುರ ಪ್ರೋಗ್ರಾಮ್ ತುಯರ ತಿಪ್ಪುನು ಸೊ ನಿಕುಲ್ ಒಂಜಿ ಎಂಜಾಯ್ ಮಾಡ್ಲಿ ಆಂಡ ಎಂಗ್ಲ ಮದ್ಮೆ ಎಲ್ಲ ಬಿದ್ದಾಡಿ ಎನ್ನ ಹಸ್ಬೆಂಡ್ಲ ಬಕ್ಕ ಎಲ್ಲಿ ಬಿಟ್ಟೆಲ್ಲ ರಿಕ್ಷಾ ಕಂಡ್ರೆ ಕುಯ್ಯರು ದಾಗಂದ್ ಪನ್ನಗ ಎಂಕ್ಲ ಟೂ ವೀಲರ್ ಅತ್ತ ಟೂ ವೀಲರ್ ಮೇರ್ ಬರ್ಪುಜೆರ್ಗೆ ಅಂಚ ಅದು ಒಂಜಿ ಗಾಡಿಡ್ ತ್ರಿಬಲ್ ರೈಡ್ ಆಪುಜತ ಅಂಚ ಎಂಕ್ಲು ಮುಲ್ಪಾಡ್ದು ಬರ್ತಿನ ಚಿಲಿಮಿ ಮುಟ್ಟ ಆಲ್ರೆಡಿ ಪೋಂದುಲ್ಲ ನಿಕ್ಲು ತೂದುಪರು ಚಿಲಿಂಬಿ ಮಲ್ಲರಾಯ ದೇವಸ್ಥಾನ ಉಂಡದ ಅವೆನ್ನ ಮಾಮೂಲು ಹಾಕ್ಲಾನೆ ಅಂಚ ಹಾಕ್ಲಾನೆ ಇಲ್ಲಾಡು ಒಂಜಿ ಮದ್ಮೆದ ಫಂಕ್ಷನ್ ಮಸ್ತ್ ಜನ ತೂದುಪೇರಿ ಚಿಲಿಂಬಿ ಮಲ್ಲರಾಯ ದೇವಸ್ಥಾನ ಉಂಡದ ಹಾಕ್ಲಾನೆ ನಿಕ್ಲಿಗೆ ನಲ್ಪ ಪೋನಗನೆ ನಿಕ್ಲೆ ತುಪ್ಪವೆ ಅಂಚ ತುಲ್ಲ ಭಾರಿ ಸ್ಟೈಲ್ ನಾನು ಓಲ ಮನ್ಪುರ ಒಂದಿತ್ತಿನವ ಬಕ್ಕ ಓಲ ಮಂತು ನನದ ಅದು ಗೊತ್ತು ನಾ ಓಲಗು 1 to 2 ರೇಟಿಗೆ ಯಾನು ಐಕ್ ಪೂರ ಕಾಸು ಮಾಡ್ರೆ ಮಸ್ತ್ ಕಂಜೂಸ್ ಉಂಟು ಅದಕ್ಕೋಸ್ಕರ ಆಟೋಡಿ ಹೋಗ್ತಾಯಿದ್ದು ಸಿಂಪಲ್ ಅದು ಹೋಗ್ತಾಯಿದ್ದು ತೂಕ ನಮ್ಮ ಹೆಂಗೆ ಪಣ್ಣ ಇಂಚ ಪೂರ ಫಿಜೂಲ್ ಖರ್ಚು ಮಾಡ್ತಾರೆ ಹೆಂಗೆ ಇಷ್ಟ ಇಜ್ಜಿ ಐಕ್ಯಾನ ಆಟೋಡಿ ಪೋಂದುಲೆ ಆಟೋಟ್ಲ ಸಾಧಾರಣ ಆತೆ ಹಾಕೊಂಡು ಆತಮೆ ಆತೆ ಹಾಕೊಂಡು ಮೇರ್ ಪಂಡೇರು ಓಲ ಮಂತದ್ದು ಹೋಗಂದು ಪಂಡೇರು ಬಕ್ಕ ಹೆಚ್ಚಿನಕ್ಲು ಪನ್ನೊಂದುಲ್ಲೇರು ಕಾರ್ ದಿಪ್ಪಲಿಂದ ಪನ್ನೊಂದುಲ್ಲೇರು ಕಾರ್ ದಿಪ್ಪಗ ಐಕಲ ಒಂಜಿ ಟೈಮ್ ಕುಡಿದು ಬರೋಡಿಗೆ ಏನು ಪಣ್ಣ ಹಾಸಿಗೆ ಇದ್ದಷ್ಟೇ ಕಾಲು ಚಾಚಿ ಏನು ಪಣ್ಣ ಪೊಸತ್ ಇಲ್ಲದೇ ಇದ್ದೀನತ ಹೌಸಿಂಗ್ ಲೋನ್ EMI ಕಟ್ಟೊಂದುಲ್ಲೇನು ಹೆಂಗೆ ಸಾಲದ ಮಿತ್ತು ಸಾಲ ದೆತ್ತೊಂಡು ಹೆಂಗೆ ಇಷ್ಟೇಜಿ ತೂಕ ದೇವರತ್ತ ನಾನು ಕ್ಯಾಶ್ ಇದೆ ಪುನಃ ಪ್ಲ್ಯಾನ್ ಉಂಡು ತೂಕ ಅದಾದ ಪುರ ಪುನಃ ದುಂಬಿ ಬಂದ್ರಲ್ಲ ಬಲ್ಲಿ ಸೊ ಓಕೆ ಹೆಂಗೆ ರಿಕ್ಷಾ ಬರ್ತೇನೆ ತೂಲೆ ಇಲ್ಲಗ ಫೈನಲಿ ಬತ್ತೆ ಎಂಕಲ ಮದ್ಮೇನ ಮಾಮನ ಮಗನ ಇಲ್ಲಗ ಮೊಲೆ ನಿಕುಲು ಏರ್ಲ ತೂದುಪ್ಪಾರು ಹೇಮನ ಮೆಗ್ದಿ ಎಂಕಲ ಮೆಗ್ದಿಯ ಬುರೋಡು ತುಲೆ ಬಾರಿ ಪೊರ್ಲ ತಲುಪಿದದ್ದು ಫಸ್ಟ್ ದ ನಿಕ್ಲೆಗ್ ಲೊಕ್ಕು ಮಲ್ಲ ಮೋಲಿ ಈತ ನೆಟ ನಿಕ್ಲೆಗ್ ವೀಡಿಯೋಡು ತೂಯರ್ನ ದಿಕ್ಕುದು ಅದ
ಅದೇ ಕುದುರೆ ಸ್ಟೈಲ್ ಅದಲ್ಲ ಅಂಚೆ ಎಂಗಲ ಮದ್ಮೆ ಒಂದು ದೇವರಿಗೆ ಒಂದು ಬಲ್ಪತ್ತ ಇಲ್ಲಿ ಬೈರಸ್ ಎಂಗಲ ಮದ್ಮೆ ಒಂಜಿ ಬಲ್ಪತ್ತ ಇಲ್ಲಿ ಎಂಕುಲು ಬೇಗ ಬೈದ ದೇಪಣ್ಣ ಎನ್ನ ಕಸಿನ್ ಪಂಡಲ್ ದಾದ ಗೊತ್ತಿನ ಬೇಗವಲ್ಲಿ ಪಂಡದ ಅಂಚೆ ಬೇಗನೆ ಹೇಮನ ಅತ್ತಿಗೆ ಮೇರೆ ಎಲ್ಲ ಉಸ್ತುವಾರಿ ಸಚಿವೆ ನಮಸ್ಕಾರ ಹೆಚ್ಚೆಲ್ಲರೂ ಮಾತಾಡಲ್ಲ ಇದು ಎಲ್ಲ ಮೆಕ್ಯಾನಿಕ್ರು ಇದು ಎಲ್ಲ ವ್ಯಕ್ತಿ ಅದು ಜೋತಲು ಮಾಮಿನ ಮಗಲು ಉಸ್ತುವಾರಿ ಸಚಿವೆ ಇದೆಲ್ಲ ಯೂಟ್ಯೂಬ್ ಮಾಡುದು ಮಾರ್ರೆ. ಒಂದು ಹೇಮನ ವ್ಯಕ್ತಿ ಈತ ದಿನ ಎನ್ನ ಬ್ಲಾಗ್ ತೂದಿ ಜನ ತನಿಕಲು ಬಡ್ಡಿ ಇಲ್ಲ ಒಂದು ಎನ್ನ ಕಸಿನ್ ಸಿಸ್ಟರ್ನ ಮಗಲ್ ಇಂದ ಮೂಲು ಆ ಲಂಚಿನಲ್ಲ ತುಲ ಪೂರ ನಿಕುಲು ಪೂರ ತೂಲೆ ಎನ್ನ ಯೂಟ್ಯೂಬ್ ಈತ ಸಮಯ ಮೂಲು ಕುದುರೆ ಬತ್ತದಿಜ್ಜ ಬಕ ಎಕಡ್ಲ ಕುಡೋರ್ತೀನಿ ತುಪ್ಪದಿತ್ತೆ ಹಾಲು ಅಲ್ಲ ಮೊಲ್ನ ಹೇಮನ ನೆಕ್ಸ್ಟ್ ದ ಮೆಗ್ದಿ ಆಯ್ಡ ಮೂಲೆ ಲಾಸ್ಟ್ ದಲ್ ಬಕ ಮದ್ಮೆ ಲಾಸ್ಟ್ ದ ಆಯ್ತಾ ಮದ್ಮೆ ಪಂದಿ ಕುದುರೆ ಏರ್ಡ ಬನ್ನಿ ನನ್ನ ಪನಿಂದ ಮೋಲು ಐಕ್ ಮೊಲ್ಲ ಕಣ್ಣಣ್ಣ ಕೇಂಡಾನು ಏ ಮೋಲಿಂದ ಅವಳು ಪೇಂಟಿಂಗ್ ಅಂದದೆ ನಿನ್ನ ಕಣ್ಣಣ್ಣ ಕೇಂಡಾನು ಐಕ್ ನಿನ್ನ ಕಣ್ಣಣ್ಣ ಅವಳು ಪೇಂಟಿಂಗ್ ಅವನುಂಡು ಗಾಡಿಗೆ ಯಾನ್ ಮಾತ್ರ ಒಂದು ಸಿಂಪಲ್ ಅದು ಐತೆ ತುಲ ಸಿಂಪಲ್ ಅದು ಐತೆ ಅಲ್ಲ ಅಮ್ಮ ಎನ್ನ ಮಾಮಿ ಎನ್ನ ಅಮ್ಮನ ಮೆಗ್ಗೆನ ಬೊಡೆದಿ ಮಾಮಿ ಮೇರೆ ಈತ ದಿನ ನಿಕುಲು ತೂದಿಜ್ಜಾಂಡು ಅಲ್ಲೇ ಇನಿತುಲೆ ಮದ್ಮೇನ ಅಪ್ಪೆ ಮಾಮಿ ಜಿಗ್ಗಾತೇರಿ ಅಲ್ಲೇ ಬಾಯಿಗೆ ಹಾಯ್ ಮತ್ಪುಲೆ ಇರು ದುಂಬೆ ಬಾಯಿ ಮತ್ ನನ್ನ ಮೇನಿಗಿಂದ ಮೇರೆ ಜಿಗ್ಗಾತೇರಿ ಮಾಮಿಯ ಜಿಗ್ಗಾತೇರಿ ಬಾರಿ ಶೋಕ್ ತೋಜೊಂದಿಲ್ಲ ತುಲ ಮಮತಲ ಬಾರಿ ಸ್ಟೈಲ್ ತೋಜೊಂದಿಲ್ಲ ಅಲ್ಲ ಬಾರಿ ಶೋಕ್ ಆತೀನಿ ಯಾನೈಕ್ ಬಂದ್ಬಿ ಹೇರ್ ಸ್ಟೈಲ್ ಬಾರಿ ಶೋಕ್ ಆತ ನಂದು ಅಲ್ಲ ಬಾರಿ ಶೋಕ್ ಆತನ ಬ್ಲೌಸ್ ಬರ ಬಾರಿ ಶೋಕ್ ಆತನಿ ಯಾನ್ ಐತೆ ಅನ್ನ ಅಲ್ಪೊಂಜಿ ಬ್ಲೌಸ್ ಒಪ್ಪಲ್ಲ ಕೊಡ್ತೇನು ಐಕ 1000 ಆತನಿಗೆ ಮೊನ್ನ ಎಲ್ಲಂಜಿದ ಎಂಚದೆ ಡಿಸೈನ್ ನಿನ್ನ ಹೋಯ್ತಾ ನಿನ್ನ ಎಲ್ಲಂಜಿದ ಮದ್ಮೆದ ಡಿಸೈನ್ ಎಂಚ ಬ್ಲೌಸ್ ಬ್ಲೌಸ್ ಒಂದು ಥ್ರೆಡ್ ವರ್ಕ್ ಬರ್ತದೆ ಅಂದ ಬರ್ತದೆ ಹೈಟ್ ಬ್ಯಾಕ್ ಪ್ಲೇನ್ ಬ್ಯಾಕ್ ಸೈಡ್ ಅಂಡ್ ಶೋಗೋಣ 2500 ಅಂದ ಬಾರಿ ಪೊರ್ಲಾತಲ್ಲಿಯ ಮದ್ಮಲ್ಲ ಕನಿ ಎಂಕಲ ಒಂದು ಮದ್ಮೆ ನಪ್ಪೆಲ್ಲ ಬಾರಿ ಸ್ಟೈಲ್ ಆತಿರಲ್ಲ ಮಗನ್ ತೂಪ ಇದೆ ನನ್ನ ಮಗ ಅವಳು ಅಂಗಿ ಮಾಡೋದಿಲ್ಲ ಎಂದ ಮಲ್ಲ ಮಗೆಲ ಎನ್ನ ಕಸಿನ್ ಸಿಸ್ಟರ್ನ ಮಗೆಲ ಇನಿ ಪೂರ ನಿಕ್ಲೆ ತೂಯರ ತಿಕ್ಕೊಂಡು ಲೈನಡೆ ಹೋಲ್ಸೇಲ್ ಫುಲ್ಲು ಮುಕ್ಕಲ ಒಂದು ಬಿಟ್ಟು ನಮ್ಮ ಮಗಲಿನ ತುಪ್ಪಯನ್ನು ಚಿಕನ್ ಸುಕ್ಕದ ಹೇಮ ರೆಡಿ ಆಯಲು ಇಂಚಿದಿಲ್ಲ ಬಾರಿ ಶೋಕ ಬೊಟ್ಟ ಮಾಡ್ದು ಜನ ಯಾವ ಈ ತೆಪ್ಪನತೆ ಅಂದು ಮಾಮಿನ ಪುರ ವಿಡಿಯೋ ಮಂತೆ ರಿಸೆಪ್ಷನ್ ಬಂದು ಶೂಟ್ ಮಾಡಿ ಅವೇ ಇಜ್ಜಿ ಶೋಕ್ ತೋಜುವೆರಾರು ಮದ್ಮೇನ ಅಮ್ಮ ಶೋಕ್ ತೋಜುವೆರು ಅತ್ತದೆ ಮಮತ ಪುರ್ಲು ತೋಜುವೆರು ಎಂತ ತಿರ್ಗ ಕುದುರೆ ಸೂಪರ್ ಆತ ಹೇಮ ಸೂಪರ್ ದೊಜ್ಜ ಮತ್ ಮಲ್ಲ ಕನೆ
ಯಾನ್ ಒಂಜಿ ಹಾಫ್ ಬ್ಯೂಟಿಷಿಯನ್ ಸಿಂಪಲ್ ಆದ ಕುಜಲ್ ಕಟ್ಟದೆ ತುಲೆ ಬಾಲೆ ಬಿಂದಿ ದೀಪಾಟ ಯಾನ್ ಪೂರ ದುಂಬಿ ಎಲ್ಲಿ ಪುನಗ ಹೇಮಗ ಮಮತಾ ಪುರ ನೆನಪುನದೆ ಎಲ್ಲಿ ಪುರ ಪುರ ನೀವು ಲೈಂಡೆ ಬರ್ಪಿನಿ ಲೈಂಡೆ ಬರ್ತದ ಪೂರಗ್ಲ ಕುಜಲ್ ಕಟ್ಟನು ಮೇಕಪ್ ನಮ್ದು ಈಗ ರಬ್ಬರ್ ಬ್ಯಾಂಡ್ ತೋರ್ಬಲ್ಲೆ ಯಾನ ಈ ಬಾಲೆಗೆ ನೀವು ಕುಜಲ್ ಕಟ್ಟೆ ತುಲೆ ಫ್ರೆಂಚ್ ಪ್ಲೇಟ್ ಎಂಚಾಡು ತುಲೆ ಶೋಕ್ತೋಜಿನಾ ಎಂಗಲ ಮದ್ಮೆ ರೆಡಿ ಆಯ್ರು ಮದ್ಮೆ ಇಂಚಿಗಲ ಎಂಗಲ ಮದ್ಮೆ ರೆಡಿ ಹೇಮನ ಮಗೆಲ್ಲ ರೆಡಿ ಆಯ್ ಒಂದು ಮೊಲ್ಲ ಹೇಮನ ಮೆಗ್ಗಿನ ರಡ್ಡು ಜೋಕುಲು ಮಲ್ಲಲು ಎಲ್ಲಿ ಹಳದೀಪುರ ಬೈಜಲ್ ಮೊದಲು ಪಂಕ್ತಿನಿ ಅನ್ನ ಹಳದೀಪುರ ಬಲ ಅಂದು ಮೊಲ ಹಳದಿ ಇತ್ತೆ ಎಲ್ಲೋ ಮಾಡೋದು ಬೈದ ಇಂಕಲಿಂತೆ ಹಳದಿದ ಪುರ ಆಗ್ತಂಡು ಇತ್ತೆ ಮುಂದು ಇಂಚಿನ ಮೆಹಂದಿ ಪಾಡೋಣ ಮೋಲು ಏಕಡೆ ಮಧ್ಯಾಹ್ನ ಒಂಜರ ಗಂಟೆಯಲ್ಲಿ ಎತ್ತದಿತ್ತಲ್ಲ ಇಂಕ ಹಲ್ದಿಗೆ ಬಲ್ಲ ಬಣ್ಣದ ಬೇಗ ಯಾನು ಒಂಚೂರು ಪಿದೆ ಐತೆ ಅಮ್ಮನೊಟ್ಟಿಗೆ ಇತ್ತೆ ಅಂಚ ಬಕ್ಕ ಯಾನ್ ಬನ್ನಾಗ ಲೇಟ್ ಆಂಡು ಇತ್ತೆ ಹಲ್ದಿ ದಾತಂಗೆ ಯಾನು ಹಲ್ದಿ ಬಣ್ಣದ ಯೆಲ್ಲೋ ಕಲರ್ದ ಡ್ರೆಸ್ ಪಾಡೋನು ಇದೆ ಇತ್ತೆ ಮೆಹಂದಿಗೆ ಪಾಡೋನು ನಮಕ್ ಹೋಗೋಣದಾನೆ ಮೆಹಂದಿಗೆ ಬತ್ತೆ ಅತ್ತ ಅತೆಯ ಮದ್ಮೆ ಹಲ್ದಿಗೆ ಮಧ್ಯಾಹ್ನಲ್ಲಿ ಇತ್ತಲ್ಲ ಹಿರಿಯ ಕ್ರಮ ಪ್ರಕಾರ ನಮ್ಮ ಒಂಜಿ ಮೆಹಂದಿ ಮನೆ ಬರ್ತೀನಿ ಬುಧಾರಿ ಮದುವೆಂಗಿ ದೀಪ ಹಿಡಿದು ದೇವರನ್ನು ಉಂಟು ಕೈ ಮುಗಿದು ಮಾಡ್ಕೊಂಡು ಕ್ರಮ ಹಿರಿಯ ಗೊತ್ತಲು ತಂದು ಅವು ಯುದ್ಧ ಮಾಡ್ತಿದ್ದು ಇಬ್ಬನವರಂದ ನಿರ್ವಿಘ್ನರು ಆನ ಮೇಲೆ ಎಲ್ಲ ಮುಂತಾಕಲು ಅದರ ಮೇಲೆ ಆ ಆನೆ ಕೊಂಡು ಅಂಚಿನ ದಾರ ಹಾಕೊಂಡು ಇತ್ತದನ್ನು ಅದು ಕೈಗೆ ಅವು ನದಿ ಪಾತ್ರ ಹೇಳಿಲ್ಲ ಮತ್ತೆ ಬರಸಿ ಸುತ್ತು ಬರ ಉಂಟ ಗೊತ್ತಾಗ
పూరించి ದೀಪ ಹೊತ್ತಂದೆ ದೀಪ ಅಂಚೆಂಚೆದು ಅಲ್ಲೇ ಅವು ಬಂದ ಇತ್ತ ಬರ್ತಿನದು ಎಲ್ಲ ಬಂದು ಬಾವ ಎಲ್ಲ ಬಾವ ದೀತ ಸೆಲ್ಫಿಯಾ ಮಾಮಿ ಅಂದ ಯಾರು ತೂಕ ಹಿಂಸಿದಿಲ್ಲ ಅಲ್ಲ ಬಾಳೆ ಬಲ್ಲಿ ಬುರಿ ಜೇಲಕ ಮ್ಯಾಚಿಂಗ್ ಅಂದು ಜೇಲಕ ಅಲ್ಲ ఒకళ్ళు కణ నడిది రెడ్ జనాల మ్యాచింగ్ మ్యాచింగ్ రెడ్ జనం ఒట్టిగా ఉంది అలా మ్యాచింగ్ అలా రెడ్ జనాల మ్యాచింగ్ ఉంది ಎನ್ನ ಕ್ಲಾಸ್ಮೇಟ್ ದಿಕ್ಕಿಯಲ್ಲ ಮೋಲ್ ವೀಡಿಯೋ ತಗೊಂಡು ಪಲ್ಗೆ ಕುದುರೆ ಅಂಚೆನೆ ಅದೇ ಮೋನೆ ನಮ್ಮ ಅಂಚೆನೆ ಕೊಡೋದು ಅದು ಕೂದಲಕ್ಕನೆ ಮೊಲೆಗೂ ಗುರ್ತದಿ ಕುದಿಗೈತೆ ಅನ್ ತೋರತ್ತಿಗೆ ಮೋಲ್ ಅಂಚೆನೆ ತೋರತ್ತಿಗೆ ಬಲ ಅಪ್ಪಲ ಹುಲ್ಲೆ ಅವಳು ಕೊಯ್ ಬಲ್ಲೆ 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 ಕೊಯ್ ಬಲ್ಲ ಅನ್ಸುತ್ತೆ ಬಲ್ಲ ಅವು ನಮ್ಮ ಸನಾತನ ಹಿಂದೂ ಧರ್ಮ ಅಂಚಿತನ ಸನಾತನ ಹಿಂದೂ ಧರ್ಮಡಿ ಕಾರ್ಯಕ್ರಮ ಇಲ್ಲೇ ಮಟ್ಟದವಡೆ ಮಲ್ಲ ಮಟ್ಟದವಡೆ ಬಾರಿ ಪೊರ್ಲೋಡು ಶುರುವಾದಿ ಅದೇ ಪೊರ್ಲೋಡು ಮುಗಿತಲ್ಲ ತೋಡಂಡ ಮಾತು ವಿಜ್ಞಾನ ತಟ್ಟೆ ಪಾರೋಣ ಚಿತ್ರ ಮಮ್ಮಲ್ಲ ದೇವೇರಿ
ಅಲ್ಲೇ ಬರೀ ಪುರ್ಲ ಕಟ್ಟದ ಪಾತ್ರವನಿಗೆ ನಿಕಲಿಸಿದ ಹಿರಿಯಗಳು ಬನ್ನ ಅಮಾವಾಸ್ಯದ ಕಟ್ಟೂರ ವಣಿಸಿದ ಕತ್ತಲೆಲ್ಲ ತುಣುಕು ತುಟಾಡ್ತ ಬಲ್ಪುಂಜಿ ದಿವ್ಯಾಂಧಕಾರಣ ತೋರ್ತಿಗಳಿದ್ದೆಲ್ಲಕ ಅಮಾವಾಸ್ಯದ ವೇದಿಕೆ ಬಿದ್ದು ಅಗ್ಲಾರು ಪುಣಿಸಿದ ನಂದಾದೀಪಾದ ಒಂದು ಬೆಳಗಾರ ಪುಣಿಸಿದ ದೀಪದ ಅದೊಂದು ರಾಜೇಶನನ್ನ ಮದ್ರಿಂಗಿ ತಿಳಿಸಿಕೆ ನಾನಾಥ ಸಂಭ್ರಮನ ಕನಬಡಿ ಕಡೆ ಮುಟ್ಟಲು ನಮಗೆ ಏನೇನು ಹೇಳಿದೆ ನಾಲ್ಕು ಕೊರ್ಲಾವಳು ಬಂದು ಚಿತ್ರ ಆಶಯದ ಹೊರಟು ವೇದಿಕೆ ನಿಮಿತ್ತ ದೀಪನೆ ಅರ್ಲಾವಳು ಬಂದು ಮಾತ್ರ ಖುಷಿ ಅವಚ್ಚ ಕಾರ್ಯಕ್ರಮ ಗಮ್ಮತ್ತ ಅವಡು ಗೌಚಿ ಅವಡು ಖುಷಿ ಅವಡಂಡ ವೇದಿಕೆ ನಿಮಿತ್ತ ಒರಿಯ ಪಾತ್ರನ ಕಾರ್ಯಕ್ರಮ ಪೊರ್ಲಾಪುಂಡೆ ಇಚ್ಚತೆ ಕಾರ್ಯಕ್ರಮ ಪೊರ್ಲಾವಡು ಕಾರ್ಯಕ್ರಮ ಗಮ್ಮತ್ತ ಅವಡು ಬತ್ತಿನ ಈತ ಜನಗಳ ಖುಷಿ ಅವಡಂಡ ಈಗ ಕೈ ನೀತಿನ ಚಿತ್ರ ಮೊಬೈಲ್ ಪರ್ಸ್ ಟೇಬಲ್ ಮಾತೆಲ್ಲ ಬರಿಕಿದೆ ಈಗ ದೇವರ ಕೊಟ್ಟಿನ ಚಿತ್ರ ರಡ್ಡು ಕೈ ಉಂಡತೆ ಇಟ್ಟು ವರ ವರ ಚಪ್ಪಾಳೆ ಬರಿಗೆ ಆಶೀರ್ವಾದ ಎಂಕಲಕ್ಕೆ ಬಿಡ್ಲಕ್ಕೆ ಸಪ್ನಕ್ಕ ತೂಲೆ ಸಪ್ನಕ್ಕ ಈಗ ಈತ ಜನ ಬದುಕುಂಡು ಈತ ಜನ ಏರಲ್ಲ ಒರಿ ಲಕ್ಕಿ ಪರ್ಸನ್ ಬಂದಿದ್ದ ಬೇತೆ ಏರ್ಲಾದ ಸಪ್ನಕ್ಕ ಈರಾತ ಖುಷಿ ಅಂದಿದ್ದ ತೂಲೆ ಸಪ್ನ ಎಂಕಲ ಬಾರಿ ಖುಷಿ ಈರೇಗ ಈತ ಮಲ್ಲ ಪ್ರೈಸ್ ತಿಕ್ಕೊಂಡು ಬಂದು ಮಾತೆರೆಲ್ಲ ಗೊತ್ತಾಗ್ತದೆ ಆಗಲ್ಲ ಕೆಲವು ಪಿರೋಬಲ್ ದಿನ ನಂಗಿಟ್ಟು ನಲ್ಲ ಬಿಟ್ಟದ ನಮ್ಮ ಮದ್ಮ ನಮ್ಮೋಲೇರಿಗೆ ಅಮ್ಮ ಬರ್ಗೆಂಜಿ ಕೈಯಾರೆ ಕೊರಡು ಸಪ್ನಕ್ಕಾಗಿ ಯಾ ಕುಟುಂಬದ ಜಾಗಿಗೆ ಏನೇ ನಿಂತಿದ್ದಾರೆ ದಾದಿ ಚೋಕ್ಲೇಟ್ ಲಿಪ್ಸ್ಟಿಕ್ ಮಾಡ್ರೆ ನೆಕ್ ಮಾಡ್ಬಿಟ್ಟು ಆದ ಶೋಕದ ಮುದ್ದಾರ ಅತಿ ಯಾರು ಕೂಡ ಯಾಕೆ ಬಂದಿದೆ ಫ್ರೆಶ್ ಕೊಡು ಬಂಗಡದ ನಮ್ಮದಾದೆ ಕೂಡ ಸಂಡೆ ಮಂದಿರ ಏರ್ ಮತ್ತೆ ಜೋಕುಲ್ ಬರ್ಬೇಕ ನಂಜನ ಕಡಪುರಜ್ಜಿ ಗೊಬ್ಬ ಅವಳು ಗೇಮ್ಸ್ ಮತ ಮನ್ಕೊಡೋದು ಗೊಬ್ಬರ ಮಾತಾಡಲ್ಲ ರೆಡ್ಡಿಲ್ಲರ್ ನೆಟ್ಟು ರೆಡ್ಡಿಲ್ಲರೆ ಮಾತಾಡ ಗೊಬ್ಬರ ಯಾನ್ ಓಟೆ ಕೊಂಡಲ್ಲ ಅಲ್ದ ಜೋಕುಲೆ ಉಸಾರ್ಲೆ ಒಂದು ಚುಬಿನ ಟೈಮ್ ಇತ್ತೆ ಅಂದ್ರೆ ಉರಿಂಚಿ ಬಲೆ ಟೀಚರ್ ಬರ್ತಿನ ಚಾಕ್ ಕ್ಲಾಸ್ ಅಂತ ಕಾವಡು ಆಗಸ್ಟ್ 15ಗೆ ನಮ್ಮ ದೇಶದ ದಾದ ಪುಂಡಿ ತೆಲಿಗೆ ಅಭಿ ಮಜಾ ನಮ್ಮ ಕುಟುಂಬದ ಮಾನ ಮರ್ಯಾದಿನ ಪ್ರಶ್ನೆ ದಾದ ಪುಂಡಿ ಆಗಸ್ಟ್ 15ಗೆ ನಮ್ಮ ದೇಶದ ಕಾಪಿರೈಟ್ ಮ್ಯೂಸಿಕ್ ಬರ್ಪುಂಡು ಪಣ್ಣದು ಎನ್ ಬ್ಯಾಕ್ಗ್ರೌಂಡ್ ಮ್ಯೂಸಿಕ್ ಮ್ಯೂಟ್ ಮಲ್ದೆ ಮಧ್ಯಾಹ್ನ ಬಯ್ಯ ರಾತ್ರಿ ಬಂದು ತಿಕ್ಕಿನ ದೇವಸ್ಥಾನದಲ್ಪ ತಿಕ್ಕಿನ ದೈವಸ್ಥಾನದಲ್ಪ ಕೈ ಮುಗಿದ ನಟ್ಟು ನಮ್ಮ ದೇವರೆಂಗ್ಲಿಗೆ ಅವು ಕೊರ್ಲ ದೇವರ ಎಂಗ್ಲಿಗೆ ಹಿಂದು ಕೊರ್ಲ ದೇವರ ಎಂಗಳು ಕೇಳಿ ನೀನು ಮಾತೆಲ್ಲ ಕೊರ್ಲ ದೇವರ ಬಂದು ದೇವರ ನಮ್ಮ ಕೈ ಮುಗಿದ ನಟ್ಟುವ ದೇವರ ನಮ್ಮ ಪ್ರಾರ್ಥನೆಗೆ ಒಲಿದು ನಮ್ಮ ಕೇಳಿನೇನು ಕೊರಂಡ ನಮ್ಮನ್ನು ಪೆದ್ದಿನ ಚಿತ್ತನ ಅಮ್ಮ ಪಂಪನಾಳಿ ಎರುಳೆಡ್ತೋಲೆ ಅಪ್ಪೆ ಪಂಪನಾಳಿ ಎರುಳೆಡ್ತೋಲೆ ನಮಕ್ಕೇನಂದೇನೆ ನಂಗೆ ಬೋಡೆ ನೆನೆ ಕೊರ್ಪನ ಚಿತ್ತನ ಒಂಜಿ ಜೀವ ಒಂಜಿ ವ್ಯಕ್ತಿ ಒಂಜಿ ಶಕ್ತಿಗೆ ಜಗತ್ತಿಡುಳ್ಳೇರು ಬಂದಿತ್ತು ನಡ ಅವು ನಮ್ಮನ್ನು ಪೆದ್ದಿನ ಚಿತ್ತನ ನಮ್ಮ ಮುಖ್ಯದ ಎರಡಲ್ಲ ಅವ್ರ ಮಲ್ಲ ವ್ಯಕ್ತಿ ವೇದಿಕೆ ಮತ್ತೊಂದಾಗಲಿ ನಾವು ಭಾರಿ ಜೋರದ ಚಪ್ಪಾಳೆಯನ್ನು ಬಿಟ್ಟುವ ಮೇಡಮ್ ಎಲ್ಲ ಶ್ವಾಸ ತಗೊಂಡ ನಮ್ಮಿಲ್ಲದ ಬಂದಿರೋ ಸುಂದಕ್ಕ ಬಾರಿ ಮುಖ್ಯದ ಸ್ವಾಗತ ಪಲ್ಲಕ ದಾದ ನಮ್ಮ ಬುಧ ದೀಪ ನಮ್ಮದಾದೆ ಬುಧ
ಶ್ರೇಯ, ವಾಟ್ ಇಸ್ ಯುವರ್ ಗುಡ್ ನೇಮ್? ಶ್ರಾವ್ಯ. ನಮ್ಮದಾದ ಕುದರ್. ಚೇತನ, ವಾಟ್ ಇಸ್ ಯುವರ್ ಗುಡ್ ನೇಮ್? ಮಂಜುಳಾ. ತೂಲೆ ಮಂಜುಳಾ. ಗೇಮ್ ಬಂದಾಗ ఒక దాద గేమ్ ఉప్పు దాద గేమ్ దాద గొప్ప ఉండాలి ಐಡಿಯಾ ఉండే ರೇಖೆ ಮಂಜುಳಾ ಇಚ್ಛತೆ ತೂಲೆ ನಮ್ಮ ಹಿಂದೂ ಸಂಪ್ರದಾಯ ಪಂಡಿಬೊಕ್ಕ ನಮ್ಮ ಭಾರತದ ಸಂಸ್ಕೃತಿ ಪಂಡಿಬೊಕ್ಕ ನಮ್ಮ ಇಲ್ಲ ಬಾಕಿಲ್ಗೆ ಯಾರನ್ನ ಬಿನ್ನರ್ ಬತ್ತ ನೀರು ಅಂಚನೆ ಕಡಬುರವರ ಇಚ್ಛತೆ ಕಾಂಡೆ ಬತ್ತಂಡ ಚಾ ಮಂದು ಕೊರ್ಪಾರ ಮಧ್ಯಾಹ್ನ ಕುಲ್ಲುಂಡ ಮನಸ್ಸು ಮಂದು ಕೊರ್ಪಾರ ಅಂದತೆ ಸೊ ವೇದಿಕೆ ಪಂಡಿಬೊಕ್ಕ ಎನ್ನ ಚಿತ್ರನ ಕಲಾವಿದನ ಇಲ್ಲಿತ್ತಿಲಕ್ಕ ದೀಪ ಎನ್ನ ಇಲ್ಲಗ ನೀವು ಇತ್ತು ಜನ ಬಿನ್ನರ್ ಬೈದಾರ ಬನ್ನಗ ಈ ನಿಕ್ಲೆ ನಂಜನೆ ಕಡಬುರ ಹಾಕುಂಡ ಈಗ ಅಂಚನೆ ಕಡಬುರ ಹಾಕುಂಡ ಚೇತನ ನಮ್ಮ ಇಲ್ಲ ಬಂದಿನ ಚಿತ್ರ ಬಿನ್ನೇರ ನೆಕ್ಕಲು ಅಂಚನೆ ಕಡಬುರ್ಜ ದೇವನ್ನ ಕೊಡತೆ ಕಡಬುರ ನನ್ನ ಕಾರಣ ಪರಿಹಾರ ಮಾತ್ರ ಬಾಕಿ ಪೋನು ನಾನ ಪರೋಡ ಅಂಡ ತಿರ್ಪನಿ ಕೊಟ್ಟೋಡು ಪ್ಲೀಸ್ ಓಪನ್ ದ ಮುಚ್ಚೆ ಸರಿ ಮುಪ್ಪುಂಡು ನನಗೆ ಕೂತ್ಕೊಂಡು ನೆಟ್ ನಾನು ಖಾಲಿ 10% ಆದ ಫೋನು ಥ್ಯಾಂಕ್ ಯು ಸೋ ಮಚ್ 60 ಉಂಟು 50% ಆದ ಚಟ್ಟ ಭಾಷೆ ಈ ಪೋಂಡ ವಾಣಮ್ಮನ ಬರ್ಪಾಟಿ ತೂಲೆ ಮಂಜುಳ ಕೈಟ್ ಚೂಸಿತ್ತ ಐತೊಡಿಗೆ ಸ್ಟ್ರಾ ಕೊಟ್ಟಿತ್ತ ಅವು ಬಂಗಾರ ಬಳಿಂದ ಕೊಡೋದು ಸ್ಟ್ರಾ ಕೊಡಿ ಪರಿಯರ್ ನಂಗೆ ದಾದ ಬಂಗಂಡಿ ಸರಿತ ಜ್ಯೂಸ್ ಕೊಡ್ತು ಸರಿತ ಸ್ಟ್ರಾ ದಿಯರೆ ಎಣ್ಣ ಮಾಡಿರ ಬುರಿ ಕೊಡ್ತು ನೀವು ಸ್ಟ್ರಾ ಹೊಟ್ಟೆ ಒಂದುಲೆ ವಾನಮನೆ ಮಾಡ್ರೆ ಪರ್ತು ಮಾಡ್ಲಿ ನೆತ್ತ ಮಾಡ್ತಾ ವಾನಮದ ಪರ್ಪಟ್ಟಿಗೆ ಅದು ವಿನ್ನರ ಬೇತೆ ಅನ್ನೋದು ಚೇತನ ವೆರಿ ಕಂಗ್ರಾಚುಲೇಷನ್ ಅಂಡ್ ಶ್ರಾವ್ಯ ಈರೆಗ್ಲ ಬಾರಿ ಹೋಗಿದ್ದ ಶುಭಾಶಯ ನನಗೆ ಮಾತೆಲ್ಲ ಒಟ್ಟು ಸೇರ್ತೆ ಹಾಗೆ ಪ್ರೈಸ್ ಬರ್ಕ ಮೇಡಮ್ ಅಪ್ಪೆ ಮಗಲ್ಲ ಮಗನ ಅಪ್ಪೆ ಇರುತ್ತೆ ದಿನ ಗಳಿಗೆ ಬಂದಾಗ ಮಾತ್ರ ಆಪಂಡು ಬಂಪಿನ ಪರಮ ಸತ್ಯ ಉಂಟು
ಇನಿ ಕಾಲಗ ಇರ್ನ ಒಂಟಿ ಬದುಕು ಜಂಟಿ ಅವಂದು ಪುಣ ಚಿತ್ರ ಪಡ್ತು ಇರ್ನ ಒಂಟಿ ಉಡಲಿಗೆ ಕೂಡ ಒಂಟಿ ಉಡಲು ಸೇರ್ನ ಚಿತ್ರ ಪಡ್ತು ಅಮ್ಮ ನಮ್ಮ ಭಾರಿ ಪೊರ್ಲುಗಂಡದ ಕುಟುಂಬಕ್ಕೆ ಒಂಟಿ ಉಡಲು ಸೇರ್ನ ಚಿತ್ರ ಪಡ್ತು ನಮ್ಮ ಭಾರಿ ಪೊರ್ಲುಗಂಡದ ಕುಟುಂಬಕ್ಕೆ ಅದೇ ಪೊರ್ಲದ ಕುಟುಂಬದ ಪುಣ್ಣು ಒಂಚಿ ಆಗಮನ ಪುಣ ಚಿತ್ರ ಪಡ್ತವು ದಾಂಪತ್ಯದ ಬಳಿ ಸಂಭ್ರಮದ ಕ್ಷಣ ಕೊಂಡ ತಪ್ಪ ಬಂತು 7 ಬಣ್ಣ ಸೇರಂಡವು ಕಾಮನವಿಲ್ಲ ಪುಣಿಗೆ 7 ಸ್ವರ ಸೇರಂಡವು ಸಂಗೀತ ಪುಣಿಗೆ 7 ಬಚ್ಚಿನ ದೀದು ಸಪ್ತಪದಿನ ಗೊತ್ತದು ಬತ್ತಿನ ಚಿಂತನ ಮಾತ ಬಂಧು ಮಿತ್ರರನ್ನ ಸಮಕ್ಷ ಮಾಡಿ ಮಾಂಗಲ್ಯವನ್ನು ಕಟ್ಟಿಂದ ದಾಂಪತ್ಯ ಬಂದಿನ ಬದುಕಿಗೆ ಸಾಕ್ಷಿ ಬರೀ ಬಂದು ಏರ್ಮಾತ್ರ ಮೋಕೆದಿದ್ದಿಲ್ಲ ಐದದೂಲೆ ಇರ್ನ ಮಿಟ್ಟು ಮೋಕೆದಿದ್ದು ಬೈದೇರಿ ಬೈದಿನ ಚಿತ್ರನ ಈತ ಜನ ಭಿನ್ನರಿಗೆ ಜನಟ್ಟು ಬಂಗಾರದ ಪಾದರ ನಮ್ಮ ಮದ್ಮಯರ್ನ ಬಾಯ್ದ ಬತ್ತಂದ ಎಂಕ್ಲೆಗ್ಲ ಭಾರಿ ಖುಷಿ ಭಾರಿ ಖುಷಿ ಅಂದ್ರೆ ಅಂಚನೆ ಎಲ್ಲ ಅಂಜಿಂಗ್ಲ ದಾರೆಗ್ಲ ಬಗ್ಗೆ ರಿಸೆಪ್ಷನ್ ಇಲ್ಲ ಪೂರೆಗ್ಲ ಬರೋಡು ಬಂದು ಏನಂದಿಲ್ಲ
ಓಕೆ ಎಂಕಲಾಂಗಿ ಭಾರಿ ಶೋಕದ ಮೆಹಂದಿ ಆಂಡು ಲಾಸ್ಟ್ಗೆ ಒನ್ನಸ ಪೂರ ಮಂತಿನ ಡೈಜೆಸ್ಟ್ ಮಂತೇನು ಫುಲ್ಲು ಡ್ಯಾನ್ಸ್ ಮಂತೆ ಮಸ್ತ್ ಖುಷಿ ಆಂಡು ಫುಲ್ಲು ತುಲಿ ಬೆಗರ್ದು ಪೋತೆ ಅಂಚೆನೆ ಎಂಕುಲು ರಡ್ಡು ಗಾಡಿ ಕಂದುನಂಡ ಎಂಕುಲು ರಡ್ಡು ಗಾಡಿ ಪೋತುವ ಮಾರ್ರೆ ಒಂದು ಇತ್ತೆ ಗಾಡಿ ನಲ್ಪದಿದ್ದು ಆಟೋಡೆ ಬೈದಿನಿ ಇಡೀಗ ಇದು ಕೂಡ ಮಿತ್ತಗ ಆಟೋಗೆ ಪೋಂದಿಲ್ಲ ಖುಷಿ ಆಂಡು ಮೆಹಂದಿ ಲಾಸ್ಟ್ ಒಂಜಿ ಡ್ಯಾನ್ಸ್ ಮಂತೆ ನಿಕ್ಲೆ ಗೊತ್ತುನದೆ ಡ್ಯಾನ್ಸ್ದ ಕ್ರೇಜಿನ ಡ್ಯಾನ್ಸ್ ಮಂತೆ ಫುಲ್ ಬಾಡಿ ಪೂರ ಸ್ವೆಟ್ ಆದ ಉಣ್ಣಿನ ಪೂರ ಕರಗಣು ಓಕೆ ಫ್ರೆಂಡ್ಸ್ ಇಡೀಗೆ ವೀಡಿಯೋ ಏನು ಬಂತದಲ್ಲೇ ಸೊ ಏರ್ ಮತ್ತೆ ಯೂಟ್ಯೂಬ್ ಚಾನಲ್ ಪಸತ್ತಾದ ಸಬ್ಸ್ಕ್ರೈಬ್ ಮಾಡ್ದಾರ ಆಕಲಿ ಮಾತಿರಗಿಲ್ಲ ನೋಡಲ್ದು ಇಂಚಿ ಸೊಲ್ಮೇಲು ಇಂಚಿನ ನಿಕ್ಲ ಮಾತಿರಲ್ಲ ಸಹಕಾರ ಪಡು ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್.